ಐತೊಟ್ಟಿಗೆ ಪೇಜವರ ಸರ್ ದಾದ ಪನ್ಪರ್ ಈ ಒಂಜಿ ಪಿಲಿ ಮೇಯ್ಟ್ ಬರ್ಪುಂಡ ಅಥವಾ ಹುಲಿ ಆವೇಶ ಆಗುತ್ತಾ ಅಥವಾ ಹುಲಿ ಆಕರ್ಷಣೆ ಆಗುತ್ತಾ ಅನ್ನೋ ಪ್ರಶ್ನೆಗಳ ನಡುವೆ ಗೊಂದಲಗಳು, ಚರ್ಚೆಗಳು. ಎಸ್, ಹಾ ಪಲ್ಲೆ ಸರ್. ಈ ನಂಬಿಕೆದ ಪ್ರಶ್ನೆ ಮಾಡಿದೆ. ಈ ನಂಬಿಕೆ ಅಂತ ಪಂಡ ನಂಬಿಕೆ ಜಾಸ್ತಿ ಇನ್ವಾಲ್ವ್ ಆಯ್ಸಾತಿಗೆ ನಂಗೆ ಈ ನಮ್ಮನೆದ ಅಂತೂ ನಂಗೆ ಯಾಕಡೆ ಮೇರೆ ಚೇತುಲ ಯಾಕಡೆ ಪಂಡೇರು ಚೇತು ಪಾತೇರ್ನಾಗ ಅವು ಖಾಲಿ ಪಿಲಿವೇಸ ಪಾಡ್ದಂದತ್ತೆ ಈ ಲೋಭನ ಪಾಡ್ನ ಪಂಡ ನಮ್ಮ ಇನ್ನು ಊದು ಪಾಡ್ನು ಬಂದು ದಾದ ಪಂಡ ಪಾಡ್ನ ಆ ಲೋಭನ ಸೇವೆ ಆನಾಗಲ ಕೆಲವರು ಮೇಟ್ ಬೈತೀನಿ ಯಾನ್ ಕಣ್ಣು ಅರ್ತೋತೆ ಲೋಭನ ಸೇವೆ. ಪಂಡ ದರ್ಶನ ಆವೇಶ ಬರ್ತದೆ ಬಲ್ಲ ಅಬತರ ಬೈತಿದ್ದೀರಿ ಆ ನಮ್ಮ ಮರ್ಕ ಅದು 3 ದಿನಕ್ಕೂ ಎತ್ತೋ ಜನ ಲೇರು ಆಗ ನಾನು ಅಪುಜಾತನ್ನ ಎಲ್ಲ ನಲ್ಪೇರ ಅಪುಜಾತನ್ನ ಬಂದು ಏನು ದಿನಕ್ಕೂ ಲೇರು ದಪಂಡ ಯಾನ್ ಎಕಡೆ ಪಂಡ ಶ್ರದ್ಧಾ ಭಕ್ತಿ ಏರು ಶ್ರದ್ಧಾ ಭಕ್ತಿ ಲೇರು ಅಕ್ಲಿ ಆ ಒಂಜಿ ದೃಷ್ಟಾಂತ ತೋಜಿದ್ದು ಬರ್ಕೊಂಡು ಬಾರಿ ಚೇತು ಬಾರಿ ಪೊರ್ಲುಡು ಪಂಡೇರ ಬಾರಿ ಪೊರ್ಲುಡು ಬುಡ್ಪ ಉಡುಪ ಪಂಡೇರು ಐಟ್ ವಿಶೇಷವಾದ ಪಂಡ ಕೊರಂಗ್ರ ಪಾಡಿದ ಒಂಜಿ ಪಿಲ್ಲಿಂದ ಪಂಡ ಅవి ಬಾರಿ ಮೂಲ ಪುದಾರ್ ಉಡುಪಿಡು ಉಡುಪಿಡು ಬಾರಿ ಮೂಲ ಪುದಾರ್ದ ಪಿಲ್ಲಿ ಪಂಡ ಕೊರಂಗ್ರ ಪಾಡಿ ದಕಲ ಪಿಲ್ಲಿಗೆ ಅಂಚ ಬೊಕ್ಕ ದಾತಂದು ಕೇಳಿ ನನ್ನೊಂಜಿ ಅಕುಲು ಆ ಪಿಲಿ ಪಾಡಿನ ಜಾಗೆ ಉಂಡತೆ ಅವಳು ಪ್ರಧಾನ ಅದು ಪಿಲಿಪಾಡಿನ ಜಾಗ ಪಿಲಿಪಾಡ್ ಪಿಲಿ ಅಕುಲು ಊದುಪಾಡಿನ ಜಾಗ ಉಂಡತೆ ಊದುಪಾಡಿನ ಜಾಗ ಲೋಭನ ಸೇವೆ ಮಲ್ಪನ ಜಾಗ ಉಂಡತೆ ಅವಳು ಒಂಜಿ ಪ್ರಧಾನ ಅದು ಪುಲ್ ಬೇಗಿಂದ ಗೆಡ್ಡ ಕೆಲವು ಸರ್ ದಾದ ಮಲ್ಪೇರು ನಂಗೆ ಜಾಗ ಇಜ್ಜಿ ಬಂದು ಕೆಲವು ಹಾಲ್ ಅವ್ನು ಪುರ ಮಲ್ತಿರ್ಡಲ್ಲ ಕೆಲವರು ದೈವಸ್ಥಾನ ದೇವಸ್ಥಾನ ಮಲ್ಪೇರು ಅಲ್ಪ ಬಾರಿ ನಮ್ಮ ಜಾಗೃತಿ ಅವಳು ಒಂಜಿ ಎಲ್ಲೇ ಉದಾಹರಣೆ ಪನ್ಪೆ ಈ ನಮ್ಮ ಶಿವದೂತಗಳಿಗೆ ನಾಟಕ ಒಂದುಂಡು ಇತ್ತೆ ಇನ್ನಿಕ್ಕೆ ನಮ್ಮ 500 ಶೋತ ಕೈತಲ್ ಕೈತ ಒಂಜಿ 2 3 ಶೋತ ದನ ಮಾತ್ರ ಬಾಕಿ ಉಂಡು ಆರು ಐಕು ಸುಮಾರು ಸಮಯ ಈಗ ಒಟ್ಟು ಕುಲ್ದಾಯ್ತ ಬಗೆಟ್ ಯಾನ ವಿಜಯನೇ ಪಾತ್ರ ಕತೆ ಬರ್ತದ ಆ ಪೊರ್ತುಡು ದೈವನ ಕನಪಿನ ಪೊರ್ತುಡು ಅಕಲು ಓಲ್ಲ ದೈವಸ್ಥಾನದ ಇಂಚತೆ ಕಡಿಟ್ಟು ಪೂಜೆ ಮಲ್ಪನಾಗ ಅಕಲ್ನ ಸ್ವಸ್ತಿ ದೀಪಿನ ಪೊರ್ತುಡು ದೇವರಿಗೆ ಸ್ಮರಣೆ ಮಲ್ಪನ ಪೊರ್ತುಡು ಇಡೀ ಜಾಗದ ದೈವ ದೇವರನಕಲು ಒಂಜಿ ಸುಗಿಪ್ಪು ಇರಕಲು ಅಲ್ಪನಕ್ಕೆ ದೈವರ ಸುಗಿಪು ಪ್ರಧಾನ ಅದು ದೇವಸ್ಥಾನ ಪುರ ಮಲ್ಪನಾಗ ಅಂಗನ ಬಿಡುದು ಬೇತಕ ದೇವಸ್ಥಾನ ಪತ್ತುಗ ದೇವಸ್ಥಾನ ಮಲ್ಪನಾಗ ರಂಗು ಪಾಡ್ನಾಗ ದಾದ ಇದು ಗುಳಿಗೆ ಬೊಕ್ಕೊಂಜ ಮತ್ತೆ ಪ್ರಭಾವಿ ಶಕ್ತಿಲು ಪುರ ಮೇಟು ಬರ್ರೆ ಬಲ್ಲಿ ಬಂದು ಅಂಗನ ಬುಡ್ದು ಪೋಡಿದು ಪಿದಾಯಿ ಮಲ್ತಿನಕಲು ಎತ್ತೋ ಜನರು ಅಂಗನ ರಂಗು ಪಾಡಂದೆ ಆಯ್ತು ಬೆದ್ದಲಿಗೆ ಆಯ್ತು ಬೇರೆ ತಕಂಡನ ಪರ್ಪ ಅತನ ಬಂಜಿ ಅಂಚಿನ ಕಡೆ ಮಲ್ತಿನ ವ್ಯವಸ್ಥೆ ಪುರ ಮೂಲ ಮಲ್ದೇ ಇರಲ್ಲ ರಂಗನ ಕಲ ಬುಡ್ದು ಮಲ್ತೊಂದು ಒಂದು ನಮ್ಮ ನೆನಪು ಮಾಡ್ಕೊಂಡು ಜಯಪಣ್ಣ ಇನಿಕ್ಕಲ ಐತ ಬಗ್ಗೆ ಮತೋ ಜನಕ್ಕೆ ಎತೋ ಎತೋ ಜನಕ್ಕೆ ಕಲಾವಿದರಗಳೇ ಎಚ್ಚರಿಕೆ ಉಂಟು ಖಂಡಿತ ಎಚ್ಚರಿಕೆ. ಯಾಕಡೆ ಪಂಡೆ ಆ ಕಾರ್ಡ್ ಮುಟ್ಟು ಪಾಡದೆ ಪೋಪಿನ 4-5 ದಿನದ ದುಂಬಿ ಯಾನ್ ಪಿಲಿಪಾಡು ಪಣದು ಕಾಯಿ ಕಜ್ಜಿ ಪುಡಿ ವನಸ್ ಮಂತದ್ದು ದಿನ ಕರಿಪುನ ದಪಂಡ ಆ ಶ್ರದ್ಧೆ ನಾವು ಇತ್ತಿರುಂದಾಂಡ ನಂಗೆ ಅಂಚಿನ ದಲ ಮಲ್ಲ ಸಮಸ್ಯೆ ಆಪುಜಿ ಅಂಚಂದು ಈತ ಮೇಟು ಬೈದಿದೆ ಓಡದ ದೃಷ್ಟಾಂತ ಆದುಪ್ಪು ಇದು ನೋಡಿ ಕಾರಣ ಆದುಪ್ಪು ಆಂಡಕಲ್ನ ಅಕುಲು ಮೀನು ಮಾಸ ತಿಂತೀರಿ ಅತ್ತೊಂದು ಶ್ರದ್ಧಾ ಭಕ್ತಿ ಇತ್ತೀಚೆಗೆ ಪನ್ಪೆ ಪ್ರಶ್ನೆ ಅತ್ತೆ ಒಂದು ಜನಗಳಿಗೆ ಎಚ್ಚರಿಕೆ ಕೊರಿಯಾರೆ ಕರೆಕ್ಟ್ ಪಿಲಿ ಏಸ ಅಂದು ಪಂಡ ಅವೇನು ಜೋಕುಲಾಟಿಕೆ ಅತ್ತೆ ಒಂದು ನಿಕುಲ ಎಚ್ಚರಿಕೆ ಡುಪ್ಪುಲೆ ಒಂದು ವೇಳೆ ಹೆಚ್ಚಾದ ಕಾಲಿಡ್ದು ಕೀಲು ತತ್ತರಿಂದಾಂಡ ಅಲ್ಪ ದೈವ ದೇವರು ನಮ್ಮ ಎದುರು ತೋಜೋದು ಕೊರ್ಪೇರು ಒಂದು ನಿದರ್ಶನ ಖಂಡಿತವಾದ ಇದು ಲೋಭನ ಸೇವೆ ನಮ್ಮ ಊದು ಪಾಡ್ನ ಅದು ಪಡ ಲೋಭನ ಸೇವೆ ಆ ಸಂದರ್ಭ ಇಂಚಿನ ಘಟನೆ ಪುರ ಮಸ್ತ್ ಆಪುಂಡು ಮಸ್ತ್ ಅವಾಗ ಪಿಲಿತಲಕನೆ ಬೊಬ್ಬೆ ಪಾಡ್ನ ದುಪ್ಪಡ ಅಥವಾ ಆವೇಶ ಆದುಪ್ಪನೋಡು ಆ ಒಂಜಿ ಉದ್ವೇಗ ಆದುಪ್ಪನೋಡು ಮರ್ಕಾದ ಎತ್ತೋ ಜನ ಮಗ್ರದ ಕೈ ಮುಗ್ಗಿನ ಪೊರ್ತುಡು ಉಂಡತೆ ಮರ್ಕಾದ ಮಗ್ರದಿನಕ್ಲು ಎರಡನೇ ಕಣ್ಣಾರ ತೂತೆ ಮರ್ಕಾದ ಅಡಿಗೆ ಮರ್ಕಾದ ದೇಪಂಡ ಯಾನು ಆತ ಇನ್ನೋಲ್ಲ ಪೇರಕಲು ಕರೆಕ್ಟ್ ಆ ದೇವರನ್ನ ದೈವದ ಅತ್ತಂದನ್ನ ತನ್ನ ತಾನು ಮಲ್ಪನ ಸೇವೆದ ಬಗ್ಗೆ ಅಕುಲು ಆತ ಇನ್ನೋಲ್ಲ ಪೇರ ಆತ ಬರ್ತಾನ ಅಕ್ಲಿಗೆ ಎಲ್ಲ ದಾದನ ದಾನ ಪಂಪಿನ ದೃಷ್ಟಿ ಅಕುಲು ಮರ್ಕಾದ ಪೂರ್ತಿನಲ್ಲ ಇವತ್ತು ಅವು ಕಣ್ಣಾರ ಮಾತ್ರ ತೂತೆ ಎತ್ತ ಗೋಡೆ ಒಂಜಿ 2 ಕಡೆಗೆ ಊದು ಬಂದು ನಡೆ ಲೋಪನ ಸೇವೆ ಮಲ್ಪ ನಡೆ ಪೋದುತ್ತೆ ನಮ್ಮೂರಣಿ ಅಷ್ಟೇ ಇದ್ದಾನೆ ಅಪ್ಪಗಲ್ಲುಂಡತೆ ಅವೇನು ಅಕಲು ಇಡೀ ಆನಗ ಅಕಲು ಮೋನೆ ತೂಗೋಡು ಏಸ ಪಾಡು ನಕಲು ಮೋನೆ ಇತ್ತ ಪಂಡಿ ನಮ್ಮ ದಿನೇಶೇರ್ ಪಂಡೇರಿ ಬಾರಿ ಪೊನ್ನುಡು ಪಂಡೇರಿ ಇತ್ತದ ಜವನೇರೆ ಗುಂಡತೆ ಪಿಲಿ ಪಂಡ ಅವಂಜಿ ಬಾರಿ ಅವಂಜಿ ಪಿಲಿ ಅಂಚ ಆಯರ್ನೆ ಬಲ್ಲಿ ಅವು ಐಕು ಇತ್ತನೇ ಅಸ್ತಿತ್ವ ಉಂಟು ಕೆಲವರು ಎತ್ತೋ ಜನಕ್ಕೆ ಏನು ಬೇರೆ ಪಿಲಿಕ್ಕೆ ಏತು ವರ್ಷದ ಇತಿಹಾಸ ಒಪ್ಪುಂಟು ಸಾಧಾರಣ 400 ವರ್ಷದ ಇತಿಹಾಸ ಉಂಟು 450 ವರ್ಷದ ಇತಿಹಾಸ ಉಂಟು. ಪಿಲಿಕ್ ಇನಿ ಕೋಡದ ಪಿಲಿ ಆತ 1856 ಸಂದರ್ಭಡು ಮೊಘಲ್ ಚಕ್ರವರ್ತಿನ ಕಾಲೋಡ್ಲ ಈ ಪಿಲಿನ ತಾಂಕೋದು ನಲಿಕೆದ ಪಿಲಿನಿ ತಾಂಕೋದು ಬೋರ್ತಿನ ದಾಖಲೆ ತಿಕ್ಕೊಂಡು ಬೋರ್ತ ದಾಖಲೆ ತಿಕ್ಕೊಂಡು ಆ ಪರಂಪರೆ ಬರ್ತೀನಿ ಆ ಪರಂಪರೆ ಆ ಪರಂಪರೆ ಬೈದೀನಿ ಬೊಕ್ಕ ಈ ಪಿಲಿನ ನಮ್ಮತ್ತೆ ಏಸದ ಮುಖಾಂತರ ತಪ್ಪ ಆ ಪಿಲಿ ಕುಂಡತೆ ಅವು ಐತನೇ ಆಯ್ನ ಬುದ್ಧಿ ಕಲ್ಪನ ಅಂಡ ಅವು ನಮ್ಮ ಒಂಜಿ ಅರಸಿ ವರ್ಮನದ ವರ್ಮಸಾರ ಪಿಲಿನ ತಾಂಕಿದ್ರೆ ದಾಖಲೆ ಉಂಟು. ವರ್ಮಸಾರ ಪಿಲಿನ ತಾಂಕಿದ್ರೆ ದಾಖಲೆ ಚಿತ್ತಾಪಿಲಿ ನಮ್ಮ ಈ ಪಿಲಿ ಅಥವಾ ಚಿತ್ತಾಪಿಲಿ ಬಂದ ಚಿರತೆ ಬಂದಾದ ಅವಿನ ತಾಂಕಿದ್ರೆ ದಾಖಲೆ ಎಲ್ಲ ಉಂಟು ನಂಗೆ. ಕೆದಮಾಡಿ ಜತ್ತಪರಾಯ್ಕಲ್ ನೀರು ಬೂಕುರು ಓದ್ಯಾರನ್ನ ನೀಕು ಪಿಲಿಕ್ಕು ಪೋಡನ ಚಿತ್ರ ಬೋರ್ತನಾತ್ ನಂಗೆ ವಿಚಾರ ನಂಗೆ ತಿಕ್ಕೊಂಡ. ಸರ್ ಇಂಚ ವಿಷಯ ಅನ್ನಾಗ ನಮ್ಮ ತುಳುನಾಡು ಅಥವಾ ಕರಾವಳಿ ಭಾಗಡೆ ಇಂಚ ಆಹ್ವಾನ ಅಂಡ್ ಅಥವಾ ಆವೇಶ ಬತ್ತನ ಪನ್ನಾಗ ಪಿಲಿ ಮೇಯ್ಟ್ ಬತ್ತನ ಪನ್ಪುನಂಚಿನ ಪಾತ್ರ ಕೆಲವರನ್ನ ಬಾಯಿಡು ಇತ್ತೆ ಕೋಲ್ಮಂತಿನಾರು ಪನ್ಲಕ ಪಿಲಿ ಚಾಮುಂಡಿ ದೈವದ ಒಂಜಿ ಶಕ್ತಿ ಉಪ್ಪುಂಡು ಕಾರ್ಣಿಕ ಉಪ್ಪುಂಡು ಅವು ಆ ಜಾಗೆಡು ಗೋಚರ ಆಪುಂಡು ಅತ್ರ ಸುತ್ತಮುತ್ತ ಪರಿಸರ ಗೋಚರ ಆಪುಂಡು ಅತ್ರ ಆರ್ನ ಕುಟುಂಬ ಆರಾಧನೆ ಮಲ್ತೊಂದು ಉಪ್ಪುಂಡು ಅಂಚಿನ ಅಂಚಿನ ವಿಚಾರ ಬರ್ಪುಂಡು ಪಿಲಿ ಚಾಮುಂಡಿ ದೈವದ ವಿಚಾರ ಬರ್ಪುಂಡು ನಿಕ್ ಬನ್ನಾಗ ದಾದ ಪನ್ಪರ್ ಸರ್. ಖಂಡಿತವಾದಲ್ಲ ಹಿಂದೆ ಪಿಲಿ ಚಾಮುಂಡಿಂದತ್ತೆ ಇತ್ತೆ ದೇವಿನ ಸೇವೆ ಮಲ್ಪನ ದೇವಿಲ ದೇವಿ ಮತ್ನಾಗ ದೇವಿಗೆ ದರ್ಶನ ಬರ್ಪುಂಡು ದೇವಿಗೆ ದರ್ಶನ ಬರ್ಪುಂಡು ಅಂಡೆ ಈ ಬಪ್ಪನಾರ್ದ ಒಂಜಿ ಅಕನ ಆಟೋಡು ತೂತಾನೆ ಐಟು ಒಂಜಿ ಇವರು ಗುಳಿಗ ನೇಸ ಪಾಡ್ನಾಗ ಅರಿಗಳ ದರ್ಶನ ಬೈತಿನ ಚಿತ್ರ ಆವೇಶ ಬೈತಿನ ಚಿತ್ರ ದಾಖಲೆ ಉಂಟು ನಮ್ಮ ಆಯ್ತು. ಒಟ್ಟಿಗೆ ಇತ್ತೆ ಶಿವದೂತ ಗುಳಿಗದ ನಾಟಕದ ಶಿವ ಸೊರಶೆಟ್ಟಿ ಉಂಡತೆ ಸೊರಶೆಟ್ಟಿ ಆರು ಕೈಟ್ ನಮ್ಮ ಆರ್ನ ಕಿಸೆಟ್ಟು ಪ್ರಸಾದ ಇಜ್ಜಂದೆ ಆರು ಬಣ್ಣ ಆರು ಬಣ್ಣ ಪಾಡ್ಜಿರ್ ಮೇಕ್ ಇದಕ್ಕೆ ಅವಿಗೆ ಗೊತ್ತಿತ್ತಿನ ವಿಚಾರ ಇದು ಎಂಕುಲು ಸುರು ಮಾಹಿತಿ ಕೊಡ್ತೀರ ಅಂಚೇತನ ಇರು ಓಲೆ ಓಡಿದೆ ಪೋಲೆ ಒಲ್ಪನೆ ಪೋಲೆ ವಾ ಒಂಜಿ ಕ್ಷೇತ್ರ ಅದಪ್ಪು ಅಲ್ಪ ಕೈತ್ತಲು ಒಂಜಿ ವೇಳೆ ಪ್ರಸಿದ್ಧವಾದ ಕ್ಷೇತ್ರ ಹತ್ತೊಂದಾನಲ್ಲ ಈಗ ಕೈತ್ತಲು ನಮ್ಮ ಪಿಲಿಚಾಮುಂಡಿ ಅದಪ್ಪು ಅಥವಾ ದೇವಿನ ದೇವಸ್ಥಾನ ಅದಪ್ಪು ಐಕ್ ಬಡದು ನೀವು ಅವೆತ್ತ ಒಂಜಿ ಬಗ್ಗೆ ಪ್ರಾರ್ಥನೆ ಮಲ್ತದು ಬೊಕ್ಕಂದು ಮಲ್ಪಲೆ ಪಡೆದು ಎತ್ತೋ ಸತ್ಯ ಎಂಕುಲು ಸೂಚನೆ ಕೊಡ್ತಾ ಅಂಚೆ ಹೇಳಿದವರ ಆತು ಆತು ಶ್ರದ್ಧಾ ಭಕ್ತಿಡು ಆ ನಿಷ್ಠೆಡಿ ಇತ್ತಿನ ಇನ್ನಿಕ್ಕಲ ಯಾನು ಆ ನಾಟಕವನ್ನು ಬಂದು ಅದು ದಯಾಗ ಪುಗ್ಗರ್ ಅಂತ ಕೇಳ ಇನ್ನಿಕ್ಕಲ ಹಾಕಲಿಕ್ಕೆ ಈತಿನೆಟ್ಟ ಒವ್ವೇ ಒಂಜಿ ದೃಷ್ಟಾಂತ ಆತನ ಚಿತ್ರ ಯಾಕಂದ್ರೆ ಕಣ್ಣೆದುರು ತೋಜಿದ್ ಬೈದಿಜವು. ನಿಜ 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 ಬಾರಿ ಪೊರ್ಲದ ಪಾತ್ರ ಅಂಚೊಪ್ಪನಾಗ ಇಂಚ ಶಕ್ತಿಲು ಪುರ ನಮ್ಮನ್ನು ಜಾಗೃತ ಮಲ್ಪ ಖಂಡಿತ ಖಂಡಿತ ಖಂಡಿತ. ಈ ಪಿಲಿಚಾಮುಂಡಿ ದೈವ ಉಂಡತೆ ಅವು ಮೃತ ದೈವ ಅತ್ತವು ಅವು ನಮ್ಮ ಘಟ್ಟದ ಮಿತ್ರದ ಆರಾಧನೆ ಮಲ್ತೋದಿತ್ತಿನ ದೈವ ಅವು ಊರು ಎಂಚ ಬತ್ತರಂತ ಕೇಳ ನಮ್ಮ ಹಿರಿಯಕ್ಕಲು ದುಂಬು ಮುಲ್ಪ ಬೇಲೆ ಜನ ಪೊರ್ತು ಗಟ್ಟಾಗಿ ಕಾಪಿದ ತೋಟ ಓದುತ್ತೇನೆ ಆ ಕಾಪಿದ ತೋಟಡು ಅಲ್ಪ ಪಿಲಿಚಾಮುಂಡಿನ ಆರಾಧನೆ ಹೆಚ್ಚಿತ್ತು. ಅಪ್ಪ ಅಕಲ್ ಬೆರಿಪತ್ತೊಂಬೈದ್ರ ದೈವ ಅಂದು ನಮ್ಮ ಜನಪದೋಡು ಪನ್ಪೇರು ಅವಿನ ಅಕ್ಲಿನ ಬೆರಿ ಬೈದಿರ ಅಪ್ಪ ಮೂರು ಹತ್ತೊಂದು ನಲ್ತ ಒಂಜಿ ಪುಂಡಿ ಮಣ್ಣಿಡ್ದ ಹತ್ರ ಬೈದಿರ ಇಂಚಿತ್ರ ಬರ ಪನ್ಪೇರು ನಮ್ಮ ಅಂಚ ಬಲ್ತದಾಗ ಮೂಲ ಪಿಲಿಚಾಮುಂಡಿ ಎತ್ತೋ ಕಟ್ಟಿಟ್ಟು ನಂಬಿಕೆಲು ಉಂಡು. ಪಿಲಿಚಾಮುಂಡಿ ಇತ್ತಿನ ಭಾರಿ ಜಾಗೃತಿ ಆವಡು ಅನ್ಪೇರು. ಈ ಸಂದರ್ಭ ಪಿಲಿದ ವೇಷ ಪಾಡ್ನಾಗ ಪಿಲಿ ಪಿಲಿ ತೇಸ ಪಾಡು ಅವು ಪಿಲಿಚಾಮುಂಡಿಂದ ಒವ್ವೇ ಒಂಜಿ ದೇವಿ ದೇವಸ್ಥಾನ ಆವಡು ಹತ್ತೊಂದನ್ನ ದೈವಸ್ಥಾನ ಆವಡು ಈ ಕ್ಷೇತ್ರದಲ್ಲಿ ನಮ್ಮ ಒಂಜಿ ಆ ಸೇವೆಯನ್ನು ಮಲ್ಪನಾಗ ಅತ್ಯಂತ ಜಾಗೃತಿ ಮಲ್ಪಡು. ಈ ನಮ್ಮ ಎಕಡೋರಿ ನಮ್ಮರಿ ಬಂಡೇರ್ ಅವು ನಮ್ಮ ಮಧು ತಿನ್ಪಿನಿ ಬಿಡಿ ವೈಪುನು ಸಿಗರೇಟ್ ವೈಪುನು ಅತ್ತದ ನೇರ ಗೊತ್ತಾ ಅಂತ ಹಾಕಬಹುದು ಒಂದು ಗಲಸರ ಬರ್ಪಿನಿ ಇಂಚಿನ ಬರೋಡತೆ ಮೇರ್ ಬಂಜಿ ಪಾತ್ರ ಬಂಡೆ ದಿನೇಶ್ ಪಿಲಿ ಫೋನಗೊಂಡತೆ ಆ ಮಂಡ್ಯದ ಕೆಲವರು ಇತರ ಜೋಕ್ಲಿ ಸ್ಟೈಲ್ ದಾದ ಬಣ್ಣ ಚೂರು ಗೊತ್ತಾವಡ್ ಬಂದು ಟೊಪ್ಪಿನ ಕೈಟು ಬಾತಂ ಪೋಪಿ ಅವು ಕೈಟು ಬಾತನ ಟೊಪ್ಪಿ ಅತ್ತವು ಅವು ಮಂಡ್ಯಡೆ ಉಪ್ಪೋಡು ಮಂಡ್ಯದ ತಿಂದ್ರೆ ಐಕೊಂಚ ದುನ್ನೊಪ್ಪುನು ಅವೇ ನಮ್ಮ ತೆರಿಯು ನೋಡು ಇತರ ಜೋಕ್ಲೆ ಕೊಂಚ ಭಾರಿ ಮಲ್ಲ ಪಾಠ ಒಂದು ಭಾರಿ ಮಲ್ಲ ಪಂಡ ನಾನು ಎಲ್ಲೇ ಪಾಠದಲ್ಲ ಅವನ ತುಲೆ ಅವನು ಪಂತೋಡು ಏರು ಕಾಂಪಿಟೇಷನ್ ಏರು ಚೇತು ಬಂಡೆ ಇರತ್ತೆ ಆ ನಿಟ್ಟೂರ್ದ ಚಿತ್ರ ಒಂಜಿ ಕ್ಷೇತ್ರ ಜಾಗಿಡು ಆ ಪಂತೋಡು ಆಯನ ಚಿತ್ರ ಒಂದು ಕೆಲವರು ಒಂಜಿ ಫೇಸ್ಬುಕ್ ಅದು ಅವರದ್ದು ನಾಟಕವಯ್ಯ ನಾವು ಬಂದು ಒಂಜಿ ತೂತು ತುಯ್ಯ ಅವು ನಾಟಕ ಅತ್ತವು ಬಂಡ ಪಂತೋಡು ಏರಂಡ ನಾಟಕ ಮಲ್ಪೇರು ಕಾಂಪಿಟೇಷನ್ ಕಾಂಪಿಟೇಷನ್ ಅವು ತಗುಲು ಏರ ಆ ಕಮೆಂಟ್ಸ್ ಪಾರ್ದಿನಕ್ಲೆ ಇತರ ಉತ್ತರ ಕೊರತಲ್ಲ ಅವು ಅದು ನಿಜವಾಗಿ ಅದು ನಾಟಕವೇ ಅಲ್ಲ. ಯಾಕೆ ನಾಟಕ ಅಲ್ಲ ಅಂತ ಹೇಳಿದ್ರೆ ಸ್ಪರ್ಧೆಯಲ್ಲಿ ಯಾರು ನಾಟಕ ಮಾಡೋದಿಲ್ಲ ಅಂತ ಒಂದು sports man spirit ಇದ್ದಾಗ ಮಾತ್ರ ಸ್ಪರ್ಧೆಗೆ ಇಳಿತಾರೆ ಅಲ್ವಾ. ಆ ರೀತಿ ಮಾಡಿದಾಗ ಅವರಿಗಿನ ಸ್ಪರ್ಧೆಗೆ ನಷ್ಟ ಆಗುದು ಅದಾಗ್ಲಿ ಬೊಕ್ಕ ಅವಕಾಶ ಕೊಡ್ತಿರೋದು ಸೆಕೆಂಡ್ರಿ ಅವು ಆಂಡ ಆಂಡಲ್ಲ ಅವು ನಾಟಕ ಬಂದ್ಬಿಡಿ ಒಂಜಿ ಶಬ್ದ ನಾನು ಹೋಯ್ತು ಒಂಜಿ ಕಮೆಂಟ್ಸ್ ತುಯ್ಯ ಫೇಸ್ಬುಕ್ ತುಯ್ಯ ಅವು ನಾಟಕ ಅತ್ತೆ ಆತ ಖಂಡಿತ ಅತ್ತೆ. ಒಂದು ನಮ್ಮ ನಂಬಿಕೆದ ಪ್ರಶ್ನೆ ನಂಬಿಕೆ ನಮ್ಮ ತುಳುನಾಡದ ನಂಬಿಕೆದ ಪ್ರಶ್ನೆ ಏನ್ ಯಾಕಡೆ ಪಂಡ ತಾಲೀಂ ಬೊಕ್ಕ ಈ ಪಿಲಿಕುಂಡತೆ ಅವು ಕೈತಂದ ಸಂಬಂಧ ಬಾರಿ ಕೈತದ ಸಂಬಂಧ ಪ್ರತಿ ಒಂಜಿ ನಡೆಲ್ಲ ಉಂಡತೆ ಪ್ರತಿ ಒಂಜಿ ಹೆಜ್ಜೆಗಾರಿಕೆ ಅಲ್ಲ ಈ ಪಿಲಿತ ಹೆಜ್ಜೆಗಾರಿಕೆ ನಮ್ಮ ತಾಳಿಮೂರ್ದ ಹತ್ರ ಬೈದಿರು ಪನ್ಪಿನ ನಮ್ಮ ತೆರಿಯೊಂದ ನಮ್ಮ ಆ ತಾಳಿಮೂರ್ದ ಆ ಒಂಜಿ ಪೌಲದ ಹೆಜ್ಜೆಲ್ದಾದ ಉಂಡ ಅವೇನೇ ಪಿಲಿಟ್ ನಮ್ಮ ಇನಿಕಲು ನಮ್ಮ ತುಪ್ಪ ಅಟ್ಲ ಬೆತೆ ಬೆತೆ ವಿಭಾಗಲುಂಡು ಆ ಬೆತೆ ಬೆತೆ ವಿಭಾಗ ನಮ್ಮ ತೋದು ಬೈಲಕ ತಿಕ್ಕು ನಾವು ಬೊಕ ಏರ್ ಪಂಡರಿ ಸೋಷಿಯಲ್ ಮೀಡಿಯಾ ಇಂಚಿತಲ ಪಾರದಿತ್ತೇರು ನಾಟಕ ಅಂಚೆ ಇಂಚ ವಿಚಾರ ತಪ್ಪದ ಹಾಯ್ಪನಾಗ ಅವು ಸೂಕ್ಷ್ಮವಾದ ನಮ್ಮ ಗಮನ ಸಂದು ಪೋಂದು ಪುನಗ ಅಲ್ಪ ಕೆಂಪುದ ಒಂಜಿ ನೆಲಕ್ಕೆ ಹಾಸ್ಬಾರ್ದು ಕೆಂಪುದ ಮ್ಯಾಟ್ ಬಾರ್ದು ಬಾರಿ ಹಾರ್ಡ್ ಆದಿನ ಮ್ಯಾಟ್ ಆ ಮ್ಯಾಟ್ನೇ ಕೂರಿಡಿ ಚುಚ್ಚಿ ದೆಪ್ಪುನಾಗ ಅವೇ ಪರಿ ಉಂಡು ಆ ಪರಿನ ಪೊರ್ತುಡು ಒಂಜಿ ರಡ್ಡು ಜೋಕ್ಲಿಗೆ ಎಚ್ಚರ ಆತೇರ ಅಕುಲು ಬಾರಿ ಸೀರಿಯಸ್ ಒಂದು ದಾದ ಒಂದು ದೇಪಣ್ಣ ಅಕ್ಲೆ ಗೊತ್ತು ಅಕ್ಲು ಪ್ರಾಕ್ಟೀಸ್ ಮಲ್ಪನಾಗ ಅಭ್ಯಾಸ ಮಲ್ಪನಾಗ ದಾದಂದು ಬಗ್ಗೆ ಗೊತ್ತು ಅವು ಬಾಯಿಡ್ ಅಗ್ಗಿನ ಚೇತನ ಸಂದರ್ಭ ಅವು ಅತ್ತವ ಅತ್ ಅಪ್ಪಗ ಆ ಜೋಕ್ಲೆ ಗೊತ್ತಾದ ಅಕುಲು ಕೂಡ್ಲೆ ಲಗದು ಉಂತುದು ಒಂಜಿ ಅಕುಲು ಅಲರ್ಟ್ ಆಗ್ತದೆ ರಡ್ಡು ಜವ ರಡ್ಡು ಜವ ಅದು ನಂಗೆ ಬಾರಿ ಕ್ಲಿಯರ್ ಅದು ತೋಜೊಂದುಂಡು ಅಂಚಿತ್ರದ ಬಾರಿ ಸಾಧ್ಯನೇ ಕರೆಕ್ಟ್ ಆ ಒಂಜಿ ದೃಶ್ಯಾವಳಿ ಖಾಲಿ ಒಂಜಿ ಆ ಒಂದು ದೃಶ್ಯಾವಳಿನ ಒಂಜಿ ಪ್ಲೇ ಮಲ್ಪ್ಲೆ ಆ ಮ್ಯಾಟ್ ಚುಚ್ಚುನ ಅಂಚಿನ ಒಂಜಿ ದೃಶ್ಯಾವಳಿ ಉಂಟು. ಮಸ್ತ್ ಹಾರ್ಡ್ ಆಯ್ನಂಚಿನ ಮ್ಯಾಟ್ ಕೆಂಪು ಕಲರ್ದ ಆ ಮ್ಯಾಟ್ನ ಪರ್ತು ಪಾಡುನಂಚಿನ ಸಂದರ್ಭ ಆಯ್ತೊಟ್ಟಿಗೆ ತಾಸೆ ಉಂತಾರೆ ಪನ್ಪಿರುತ್ತೆ ಪಣಕ ನನ್ನ ಲಾತುಂದ ಅಪ್ಪುಂದ ಪಿಲಿ ಚಾಮುಂಡಿಗೆಲ್ಲ ಪಿಲಿಕ್ಕೆಲ್ಲ ಒಂಚೂರು ಕೈತಲದ ಸಂಬಂಧ ದಯಂದ ಪನ್ನಾಡ ಎಂಗಲ್ಲ ಊರುಡು ಕೊಂಡಾನ ದೇವಸ್ಥಾನ ಉಂಡು ಪಿಲಿ ಚಾಮುಂಡಿನ ಕ್ಷೇತ್ರ ಆ ಕ್ಷೇತ್ರ ಪಿಲಿತವೇಸ ಪಾರ್ದು ಪಾಯರೇಜ್ ಪಾಯರೇಜ್ ಆ ಓಡೆಮುಟ್ಟ ಬನ್ನಾಗ ಕುಂಪಳದ ಅರ್ಧ ಭಾಗ ಎಂಕಲ್ತ ಯಾನುಪ್ಪುನ ಕುಂಪಳದ ಅರ್ಧ ಭಾಗ ಕೊಂಡಾನ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟಂಚಿನ ಜಾಗೆ ಕೋಟೆಕಾರ ಗ್ರಾಮ ಕೊಂಡಾನ ಕ್ಷೇತ್ರ ಸಂಬಂಧಪಟ್ಟ ಎಂಕಲ್ ಅಲ್ಪಲ್ಲ ಬಾಲಕೃಷ್ಣ ಮಂದಿರ ಮಸೂಡಿಕೆಗೆ ಪಿಲಿಪುರ ಪಾಡುವೇರು ಎಂಕ್ಲೆಗ್ ಗೊತ್ತಿತ್ತಿನ ಅಪ್ಪಗ ಎಂಕುಲು ಮಸ್ತ್ ಸರಿ ಆನ್ಲ ಪಂತ ಎಂಕ್ಲೆ ಗೊತ್ತಿತ್ತಿನ ಜವನೇರೆ ಪನೋಡತಿ ಅಲ್ಪರ್ದು ಒಂತೆ ತಿರ್ತರ್ದು ಪಿಲಿ ಜಪ್ಪೊಡ್ದು ಯಾಪಂಡ ಡಿಸ್ಟೆನ್ಸ್ ಕಮ್ಮಿ ತಿರ್ತು ಜತ್ತನ ಕೋಟೆಗಾರ ಗ್ರಾಮ ಆ ಕೋಟೆಗಾರ ಗ್ರಾಮದ ನಿಕುಲು ಪಿಲಿ ಜಪ್ಪೊಚ್ಚಿ ಒಂತೆ ಈ ಕರ್ದ ಜಪ್ಪಲೆ ಪನ್ನ ಕೆಲವರು ಫಸ್ಟ್ ಫಸ್ಟ್ ಏರ್ಲಾ ಕೇಂದಿಜೇರು ಪ್ರತಿ ಸರಿಲ ಟ್ರಕ್ ಹಾಳು ಟ್ರಕ್ ಟ್ಯಾಬ್ಲು ಮಿತ್ತಿ ಬರ್ಪುಜಿ ಪಿಲಿ ಪಾಡ್ನಕ್ಲೆ ಆನ್ ದಾದಾನ್ಲ ತೊಂದರೆ ಆಪುಣಿ ಇಂಚಿನ ಪೂರ ಅವಗಾಡ ರಡ್ಡು ಮೂಜಿ ಸರಿ ಆಂಡು ಪೋ ಒಂಜಿ ಸಾರಿ ಒಂಜಿ ಪಿಲಿತ ವೇಷ ಪಾರ್ದಿನೇ ಇತ್ತಿಲಕನೆ ಪಿಲಿ ಪಾರ್ದು ಬಂದಾಗ ಗುಯಲ್ಗೆ ಬುಡ್ದು ತೀರ್ಪೋತೀನಿ ಪಿಲಿತ ವೇಷಡೆ ಗುಯಲ್ಗೆ ಬುಡ್ದು ತೀರ್ಪೋಯಿನ ಒಂಜಿ ಇನ್ಸಿಡೆಂಟ್ ಎಲ್ಲ ನಮ್ಮ ತೂತ ಐದು ಬೊಕ್ಕ ಇತ್ತಂಜಿ ಪೋಯಿ ಸರ್ತಿಲ್ಲ ಈ ಸರ್ತಿಲ್ಲ ಜಾಗೆ ತಪ್ಪಾದು ಆ ಜಾಗೆಗೆ ಪೋವಂದೆ ಈ ಜಾಗೆಗೆ ಮಂತೊಂದು ಜವನ ಪೊರ್ಲುಡು ಆತನು ಇಜಿನಂಡ ಟ್ರಕ್ ಬಂದೇ ಊರ್ನು ಬಂದಾಗ ಬೊಕ್ಕ ಮುಗಲ್ ನಡ್ತೊಂದು ಬರ್ಪುಂಡು ಇಂಚಿನ ಪೂರ ಸನ್ನಿವೇಶ ಅಂಚೆನ ಒಂಜಿ ಬಜ್ಪೇಡೆ ಪೆರಾರ್ ಬಂದ್ಪುಣ ಒಂಜಿ ಜಾಗೆ ಇಡ್ಲ ಅಂಚಿನ ಒಂಜಿ ಜಾಗೆ ಉಂಡಿಗೆ ಪನ್ಪನಕ್ಕೆ ಅಂಡ ಇಂದು ಅತ್ತೊಂದು ಪನ್ಪೆ ನಮಕ್ ಸಾಧ್ಯನೇ ಇಜ್ಜಿ ಈ ಪಿಲಿಕ್ಕಲ ಪಿಲಿ ಚಾಮುಂಡಿಗೆಲ್ಲ ಸಂಬಂಧ ಇಜ್ಜಿ ಪಂಡ ಸಾಧ್ಯ ಇಜ್ಜಿ ಒಂಜಾವು ದಯಂದು ಪನ್ನಂಡ ಎಂಕ್ಲಿಗೆ ಒಂಜಿ 5 ವರ್ಷದ ಪಿರವುಡು ಎಂಕ್ಲಿಗೆ ಒಂಜಿ ಸಂಬಂಧ ಎಂಕ್ಲಿಗೆಲ್ಲ ಒಂಜಿ ಎಂಕ್ಲ ಟೀಮುಗಳ ಒಂಜಿ ಅಂಚಿನ ಒಂಜಿ ಇನ್ಸಿಡೆಂಟ್ ಆಗಿದೆ ದಯವಂಡ ಎಂಕ್ಲ 2000ನೇ ಇಸೈಡ್ 2000ನೇ ಇಸೈಡ್ ಎಂಕ್ಲೆಗ್ ಫ್ರಾನ್ಸ್ ಬಕ್ಕ ಜರ್ಮನ್ಗೆ ಬಾಲ ಮೇಲಾಗ ಪೋಯರ ಒಂಜಿ ಅವಕಾಶ ತಿಕ್ಕೊಂಡು ಇಡೀ ಇಂಡಿಯಾಡ್ ಫಸ್ಟ್ ಟೈಮ್ ಒಂಜಿ ಪಿಲಿತ ವೇಷ ಸರ್ಕಾರದ ನೆಟ್ ಬಾಲ ಮೇಲಾಡು ಫ್ರಾನ್ಸ್ ಬಕ್ಕ ಜರ್ಮನ್ ಅವಕಾಶ ಪಡೆಯನಂಚಿನ ಟೀಮ್ ಎಂಕಲ್ಲ ಎಲ್ಲ ಜೋಕುಲು ಇಪ್ಪಾಗ ಇತ್ತೆ ಅಪ್ಪ ಎಂಕ್ಲೆಗ್ ಒಂಜಿ ವಿಸಾ ಪೂರ ಕೆಲವು ಕೆಲ ಜೋಕುಲ್ನ ಪಾಸ್ಪೋರ್ಟ್ ಅಪ್ಪ ಪೂರ ಪಾಸ್ಪೋರ್ಟ್ ಬಾರಿ ಬಂಗಾತಿ ಅಪ್ಪ ಒಂಜಿ ನಮ್ಮ ಜವನೀರು ಇತ್ತಿನಕುಲು ಪೂರ ಪೋದು ಒಂಜಿ ಮಂಗಳ ದೇವಸ್ಥಾನ ಒಂಜಿ ಪ್ರಾರ್ಥನೆ ಪೂರ ಮಂತೇರು ಎಂಕುಲು ಪೊರ್ಲುಡು ಪೋದು ಬತ್ತಂದ ಇಂಚಿನ ಒಂಜಿ ಎನ್ನದು ಬತ್ತೇರು ಮಾಧ್ಯಮ ಸರಿ ಸರಿ ಎನ್ನದು ಬತ್ತೇರು 2000ನೇ ಇಸೈಡ್ ಆಂಡ ಅವೇನು ಎಂಕ್ಲೆಗ್ ಬೂಟೇರನೆ ಆತಿಜಿ ಇಂಗ್ಲೆ ಕೆಲವು ವರ್ಷದಿಂದ ಪಿಲಿತ ಜಪ್ಪುನ ಟೈಮ್ ಉಂಟು ಕೆಲವು ಒಂಜಿ ತೊಡಕು ಬರ ಸ್ಟಾರ್ಟ್ ಆಂಡ್ ಎಂಕ್ಲು ಪ್ರಾರ್ಥನೆ ಮಂತ್ರಿಗಳು ಸರಿ ಆಂಡ್ ಎಂಕ್ಲು ದುಂಬಗ್ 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 ಅಂಚೆ ಎಂಕ್ಲು 50 ವರ್ಷ 50 ವರ್ಷ 55 ವರ್ಷ ಇತ್ತೆ 50 ವರ್ಷ ಪರಕ್ಕೆ ಸಂದ ಅವತುಲೆ ಅಂಚಿನ ಒಂಜಾವು ರಡ್ಡನೆ ಒಂದು ಇಂಚಿನ ಮಂಡ ಎಂಕ್ಲು ಮರಣಿ ತುಳು ಪರ್ಬ ಒಂಜಿ ಮಂತ ಒಂಜಿ 2-3 ವರ್ಷ ದುಂಬು ಒಂಜಿ ತುಳು ಪರ್ಬ ಒಂಜಿ ಮಂತ ತುಳು ಪರ್ಬ ಮಲ್ಪನಾಗ ಎಂಕ್ ಅಲ್ಪ ಒಂಜಿ ಎಂಕ್ಲು ಪಿಲಿಪಾಡಿನ ಜಾಗೆಡ್ ಒಂಜಿ ಗುಳಿಗಜ್ಜನಾಗ ಒಂಜಿ ಒಂಜಿ ಕಟ್ಟ ಉಂಡು ಬಾರಿ ಪಿರಾಕದವು ಎಂಕ್ಲು ಅಲ್ಪ ಪೋದು ಕೈ ಮುಗಿದು ಹೂವೇ ಒಂಜಿ ಕಾರ್ಯಕ್ರಮ ಮಲ್ಪಣ ತುಳು ಪರ್ಬ ಗಲ್ಫುಡ ಗಲ್ಫ್ ಅಕುಲು ತೂಪುನಿ ನಮ್ಮ ಮೂಲಕ್ಕೆ ವ್ಯವಸ್ಥೆ ಮಲ್ಪಣ ನವೀನನ್ನೇ ನಮ್ಮ ನವೀನನ್ನೇ ಪುರ ಬದಿತಾರೆ ಒಂಜಿ ತಾಂತ್ರಿಕ ಅಡಚಣೆ ಎಂಚೆ ಪೂರ ಸರಿ ಉಂಡು ಒಂದು ತಿಕ್ಕುಜಿ ಕನೆಕ್ಷನ್ ತಿಕ್ಕುಜಿ ಎಂಗ್ಲ ಪಿಲಿತ ಜಾನಪದ ಕ್ರೀಡೆದ ಪೂರ ತುಳುನಾಡು ಜಾನಪದ ಇಂಚಿನ ಉಂಡು ಪೂರ ಒಂಜಿ ತೊಜಿಪೋನ ಅಂಚಿನ ಗಲ್ಪದಕ್ಲೆ ತೊಜಿಪೋನ ಅಂಚಿನ ಒಂಜಿ ಒಂದು ತುಳು ಪರ್ಬ ಅಲ್ಪ ಗಲ್ಫುಡು ಮೂಲು ನಮ್ಮ ಪಾರ್ಟ್ ಪೋಯರೆಂಚಿ ಮೂಲೆ ಮಲ್ಪುಣಿ ಎಂಚಿನ ಅಡಲ್ಲ ಅದೊಂದು ಲೈವ್ ತಿಕ್ಕುಜಿ ಅಡಚನೆ late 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 ಆನು ಎಂಕುಲು ಪೂರ ಸೇರು ಎಂಗ್ಲ ಗುಲ್ಗಜ್ಜೆ ಪೋತ ಅಡ್ಡ ಬೂರಿ ಸುರುಟು ಎಂಗ್ಲ ಪಿಲಿತಾನೆ ಗುಲ್ಗಜ್ಜೆ ಒಂಜಿ ಅಡ್ಡ ಬೂರಿ ಕೂಡ್ಲೆ ಬೂಡು ಇಂಚ ಬರೋಡಾಂಡ ಸರಿ ಆತು. ಸರಿ ಆತನ್ ತುಲೆ ದೈವ ದೇವರನ್ನ ತುಳುನಾಡದ ದೈವ ದೇವರನ್ನ ಬಗ್ಗೆ ಎಂಕ್ಲಿಗ್ ಎತ್ತು ಪಂಡಲ ಒಂಜೊಂಜಿ ಎಂಕ್ಲಿಗ್ ಕನ್ನಡ ತೂಜಿನಲ್ಲ ಎಂಗ್ಲ ಸ್ಪಷ್ಟ ನಿದರ್ಶನ ಕೆಲವು ತೊಚ್ಪಾದನು ಬೊಕ್ಕ ಪಿಲಿಭೂತ ಪಂಡದ ಉಂಡು. ಪಿಲಿಭೂತ ಪಿಲಿಭೂತ ಪಂಡದ ಉಂಡು ಇಜ್ಜಿ. ಕಾಪುಡು ಪಿಲಿಕೋಲ ಹಾಪುಡು ಪಂಡದ ಉಂಡು. ಎಂಕ್ಲ ಹಿರಿಯಾಕುಲು ಪೂರ ದಾದೆ ಗೊತ್ತುಂಡು ಇದು ಮಾಸ್ಟರ್ ಪಂಡ್ಲಾಗಣಿ ಈ ದೈವ ನರ್ತಕಿಯರ ಪೂರ ಉಪ್ಪೇರು ಈ ದರ್ಶನ ಪಾತ್ರಿನಕುಲು ಅಕ್ಲೆ ಪೂರ ಅವಕಾಶ ಮಂತು ಕೊರ್ಪುಜೇರು ಇಂಗ್ಲೆಂಡ್ ಪಿಲಿತ ವೇಷಡು ಬೊಕ್ಕ ಜಾಗೆ ಮೇರ್ ಪಂಡ ನಿಜವಾಗ್ಲೂ ಸರಿ ನಮ್ಮಿತ್ತ ಪಿಲಿ ಜಪ್ಪುನ ಜಾಗೆ ಉಂಡತಿ ಅವು ದೇವಿ ಸ್ಥಾನ ಅಂಚಪುರ ಆಯರ ಬಲ್ಯವು ಬಯರ ಬಲ್ಲಿ ಅಂಗನ ಬುದ್ಧಿ ಪಿದೆ ಅಂಗನ ಪಿದೆ ಬುಡ್ದು ಮಲ್ಪೊಡು. ಪಿಲಿ ಪಾರ್ದಿನ ಕುಲ್ಲ ಇತ ಪಿಲಿ ಪಾರ್ದಿಲ ಒಂಜಿ ದೇವಿನ ಗುಡಿಕ್ ಪೋದು ಫಸ್ಟ್ ಎಂಕ್ಲ ಅಡ್ಡ ಬರು ಅಡ್ಡ ಪಿಲಿ ರಂಗು ಪಾಡ್ನಿ ಇರ್ಬೇಕು. ರಂಗು ಪಾಡಿ ಬಕ್ಕ ಪಿಲಿ ಪಾಡಿಗೆ ಪಿಲಿತ ರಂಗ ಆಯ್ಬಕ್ಕ ಪಿಲಿ ಚಾಮುಂಡ್ ನಡೆ ಪೋಪುನ ಕ್ರಮ ಇಜ್ಜಿ. ಪೋರೆಜ್ಜಿ. ಕ್ರಮ ಇಜ್ಜಿ ಕ್ರಮ ಇಜ್ಜಿ ಪಿಲಿ ಚಾಮುಂಡ್ ನಡೆ ಪೋಯನ ಕ್ರಮನೇ ಇಜ್ಜಿ. ಐಕೆ ಬಂದ್ಮುಣಿ ರಾತ್ರಿ ಯಾನೆ ಕಡೆ ಬಂದತಿ ರಾತ್ರಿ ಬಣ್ಣಗಾರಿಕೆಗೆ ಆತ ಮಹತ್ವ ಉಂಟು. ಖಂಡಿತ ಉಂಟು. ಬಣ್ಣಗಾರಿಕೆ ಬಣ್ಣಗ ಅಂದ್ ದಯಮಂಡ ಒಂಜಿ ವೇಷ ಪಾಡಿ ಬಕ್ಕ ಆಯ ಪಿಲಿ ಬಂಡ ಪಿಲಿ ನರಮನೆ ಅದು ಪಿಲಿ ಅಪ್ಪನ ಅಪ್ಪನ ಹೋಣ ನಿಜ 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 ಅಪ್ಪನ ಹೋಣ ಅಪ್ಪನ ಹೋಣ ವಾರಿ ತಿಪ್ಪಡು ಅಂಚೇನೆ ಗೊತ್ತಂడి. ನಿಜ.